ಗುಂಜಾಲ್ ರೈಸ್ ಉಂಟು ಫೇಮಸ್ ಆಗೋದು ಎಲ್ಲ ಬೇನ ಗುಂಜಾಲ್ ಕೊಂಚ ಲೈಕ್ ಕೊರ್ಲಿ ಕಮೆಂಟ್ ಅಂಬ್ಲಿ ದೊಡ ಮಾಡೇರಿ ಏನ್ ಜಪ್ಪಯ್ಯ ಈ ರೊಂತಲೇ ನೋಡಿ ದೊಡ ಯಾಪಲ್ ಉಂಟ ಓಕೆ ಸರ್ ಬಲ್ಲಿಯ ನಿನ್ನ ನಾಲಿಗೆ ಬರ್ತಾ ಇಲ್ಲ ಬಲ್ದೆ ತಂಬು ಬಲ್ಲೆ ತಾನೆ ತಟ್ಟೆ ಕೊರಿಯ ತಟ್ಟೆ ವಾಕ್ಲ ಎಂತ ಯಾ ಬರ್ಪುಚಿಂದು ಡೋಂಟ್ ಮಿಸ್ ಅವೇ ಡೋಂಟ್ ಮಿಸ್ ನನದ ಖರ್ಚು ಮಾದನಿಕಲ್ ಮಂಡೆ ಚಾಂಗೋಜಿ ಫುಲ್ಲು ಬಿಲಿತ ಖರ್ಚು ಅವು ಮಾತ ಬಿಡು ಉಲೈ ಬೋದು ಬಲ್ಲ ಖರ್ಚು ಮನ್ಪೇರುಂಡು ಕಂಡ ಬಟ್ಟೆ ಓ ಬೇಗ ಹೋದಲ್ಲ ನಮ್ಮ ಪ್ರದೀಪ್ ಏರುಲ್ಲಿ ಸುತ್ತೀಜಿ ಮಾರ ಹೆಂಚಿನ ಏಪ ಬೈದಾರ ಈಗ ಬಂತಾನೆ ಎಂಕಲ ಹೋಗಿ ಹೋಗಿ ಮುಕ್ಕಳು ಬಿದ್ದಾಡ್ದು ಇಲ್ಲೇ ಬಿದ್ದಾಡ್ದು ನಾನು ನೋಕೆ ಇಲ್ಲಿ ಅವಳು ರೋಡ್ ಸೈಡ್ ತಿರ್ಗೊಂತು ಇಲ್ಲಿ ನಾನು ಪಾತಾತೀನಿ ಎಂಕಲ್ ಬೇನಾಡೆಗೊಂಡೆ ಪೂರ ಉಲಾಯಿಗೊಳ್ಳು ಕಾಂತದಡೆಗೊಂಡು ವಾಟ್ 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 ಯಾ ನಥಿಂಗ್ ಡೌಟ್ ನೀನು ಕಮ್ಮನ್ ಬರ ಬಂಡಿ ಜಲ್ಪ ಪೂರ ಅಡ್ಡಗಾದ ತೀರ್ಮಾನ ಊರಿಗೆ ನಾಲ ಅಮ್ಮೆರಲ್ಲ ಸೆಲ್ಫಿ ಒಂದೊಂದು ಸೆಲ್ಫಿಯಾ ವಿಡಿಯೋ ಊರಿಗೆ ಮುಂದಲೆಗೆ ಎದುರ್ದಲೆ ಹಾಯ್ ಬಲ್ಲ ಪಟಾಕಿ ಬಿಡೋಣ ಪೋಡಿಗಂಡ ಚಲಾಂಡೆ ನನ್ನ ಖರ್ಚಿಗೆ ಒಂಜಿ ಜನ ಬತ್ತನ ನಂಗೆ ಪಿಲಿ ಪಿಲಿ ಉಂಟು ಬೋಡಮೆ ಬಲ ಬಲ ಬೋಡ ಮಗ ಬೋಡಪ್ಪು ಬಂಗಾರು ಬೋಡ
ಪಿಲಿ ಸೆಟ್ ಆತೆ ₹10 ಪಿಲಿ ಪಿಲಿ ಉಳ್ಳೆ పిల్లిలో లెంబేల బండి దాదా బోర్డు నీకు లేపని ₹10 పోయి నమాల్పా ಒಂಜಿ ಬಾಜನ ಮಾತೆತ್ತನ ಅವಳು ಒಂದು ಮಾರ್ಗ ಒಂಜಿ ಬಾಜನ ಆಮೇಲೆ ಒಂದು ಮಾರ್ಗ ಅವಳು ಹೋದ ₹200 ಮಾರ್ಗ 340 ದೇತ ಊರು ಬಾಡಲ್ಲ ರೋಜನ ಇಂಗ್ಲಿನಿ ಬೈದ ಅಂಚು ಸ್ಟ್ರೋಕ್ ಸ್ಟೈಲ್ ಬರ ಇಂಗ್ಲಿನಿ ಬೈದ ಮಂಜನಾಡಿದ ಜಾತ್ರೆಗೆ ಎಂಕ್ಲೊಟ್ಟಿಗುಲ್ಲರ್ ದ ಫೇಮಸ್ BK ಕುಲಾಲ್ ತೊಂದರೆ ಇಂಚಲ ಸಬ್ಸ್ಕ್ರೈಬ್ ಮಾಡ್ಲಿ BK ಕುಲಾಲ್ ಥ್ಯಾಂಕ್ ಯು ಸಪೋರ್ಟ್ ಪಾಡೆ ಊರ್ದ ಜಾತ್ರೆ ಗಮ್ಮತ್ತು ನಮ್ಮ ಎಂಗ್ಲ ಜಾತ್ರೆ ನಾನು ದುಮ್ಮೆ ಸಬ್ಸ್ಕ್ರೈಬ್ ಮಾಡ್ದೆ ಪಿರ ಅನ್ಸಬ್ಸ್ಕ್ರೈಬ್ ಮಾಡ್ಲಿ ಪಿರ ಸಬ್ಸ್ಕ್ರೈಬ್ ಈ ಸಬ್ಸ್ಕ್ರೈಬ್ ಆತು ಊರದ ಜಾತ್ರೆ ಗಮ್ಮತ್ ಅದೊಂದು ಮನ್ ದಾದ ₹10 ಅದು ಮಸ್ತ್ ನಂಬರ್ ತಿಕ್ಕು ಯಾವ ಬರ್ತೆಂಗ್ಲೆ ಮೂಲಲ್ಲಿ ಕಾತನ ಎಲ್ಲತ್ತೆ ಬೇಡಿ ಉಂಟು ಬೆಡಿದ ಸೌಂಡ್ ಬೇಡಿ ಬರಗಲಿ ಬೇಡಿ ಗುಡಿ ರೈಟ್ ಪೋಡಿ ಚವಲಿ ಅಂದೆ ಅಲ್ಲ ಬೇಡಿ ಬಂದು ಬೇಡಿ ಬಿಡ್ನೆ ತಾನ ಹೆಚ್ಚಾಗುಂಟಲ್ವಾ ಫಸ್ಟ್ ಅಲ್ಲಿ ಸೋಕೋದು ಯಾವ ಆತಿ ಓಲಿ ಗೊತ್ತು ಬರ್ತಿ ಮಾರ ನಮಗೆ ಗೊತ್ತಿದ್ದ ಕಟ್ ಮಾಡ್ತಾರೆ ಎಂಗ್ಲರ ವಿದೌಟ್ ಕಟ್ಟು ಬೋರುಂಡಲ್ಲ ಕೋಟ ಸುಶಾನ್ ಸುಶಾಂತ್ ದಾದಾ ಮುರಣಿತ್ತೆ ಇನ್ನು ದಾದಕ್ಕೆ ಎಲ್ಲ ಎತ್ತು ಕೊರ್ಪಿ ದಾದಕ್ಕೆ ಎಂಡಲ್ಲ ಇನ್ನಿದ್ದು ಎತ್ತು ಕೊರ್ಪೆ ಕೇಂಡ ಎತ್ತನ ಇನ್ನೇ ಕೇನು ಎಲ್ಲಂಜಿ ಕೇಂಡ ಕೊರ್ರೆ ಕೂಡ ಗೊಬ್ಬಣ ಅಲ್ಲ ಉಂಬೆ ಸ್ಲೇಟ್ ಗೊತ್ತಾನ ಬೋರ್ಡ್ ಇನ್ನೇ ಕೇನುಂಟು ಪೊಲೆ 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 ಹೆಂಗ ಇದು ಐಸ್ ಕ್ರೀಮ್ ಬೋರ್ಡ್ ಪಲ್ಲೆ ಬೊಕ್ಕ ಗೊಬ್ಬನ ಬೋರ್ಡ್ ಪಲ್ಲೆ ಗುಬ್ಬನ ಬೋರ್ಡ್ ಪಲ್ಲೆ ಐ ಚೂಚದ ಎತ್ತು ಬರ್ಪಿ ಅವೇ ಚೂಚಾನಲ್ಲ ಮೆರೂನ್ ಕಲರ್ ಡ್ರೆಸ್ ನೀವು ಬಾಬಿತ್ ಬಾಯ್ RCB ಅಂತ ಈ ಸಲ ಕಪ್ ಓಯ್ನಿ ಹೋಯ್ನದ ಓಯ್ಲೆ ಅವೇ ಬರ್ಪುಣ ಚರತ ಬೈದನ ತೂಕ ತೂಕ ಅವು ಪಾಡ್ದೊಲ್ಲಿ ಅವು ಕೋಣದ ಪೆಟ್ಟಿದ್ದೆ ಈ ಕೋಡ್ ಮೆನ್ಷನ್ ಅನ್ಬಿಡ್ತು ನಿಖಲೆ ಓಯ್ಕ್ ಸಪೋರ್ಟ್ RCB ಚೆನ್ನೈ ಕಮೆಂಟ್ ಬಾಕ್ಸ್ ಬಂದ್ಪ್ಲೆ ಅವೆಡ್ಡತ್ ಕಮೆಂಟ್ ಬೆಟ್ಟಾಬಿಡು ಅವಾಗ ರೆಡಿ ಮಾಡಿ ಹೊರಿ ಮೇಲೆಲ್ಲ ಪಾಡೋಡು RCB RCB ಯಾನೊಂದು ಆಡ್ದಾಗ RCB ಯಾನ ಮೇಲೆ ಯಾನ ದೂಪಿಸಿಂದ RCB RCB ದೇ ಬಂದ್ಬಿಡಿ ಯಾನ ವಿಡಿಯೋ ಎಂಕ್ ಸಪೋರ್ಟ್ ಕೊರ್ಚಿ ನಮ್ಮ ಮಿಡ್ಲ್ ಉಂಟೋಡು ನಮ್ಮ ಅಂಪರ್ ಫಸ್ಟ್ ಬಂದು ಉಂಟು ನಮ್ಮ ರೈಟ್ಲಿ ಇದ್ದ ನಮ್ಮ ಇಂಚ ಮಾಡೋಡು RCB ಹೆಂಗ್ ಕೊಯ್ಲು ಇಲ್ಲದೆ ಬೊಕ್ಕ ನಮ್ಮ ಬ್ಯಾಂಗ್ಳೂರು ಕರ್ನಾಟಕ ಅಂಚ ಬೊಕ್ಕ ನಮ್ಮ ಧೋನಿಗ್ಲತ್ತ ಧೋನಿ ಮೇಲೆ ನಮ್ಮ ಹೊಸ ಜವಾನಿಯಲ್ಲಿ ಅತುಲ್ ಕುಲಾಲ್ ಅವರೆಲ್ಲ ಒಂದು ಫಾಲೋ ಮಾಡ್ಲಿ ಐಡಿ ಬನ್ನಿ ಅತುಲ್ ಕುಲಾಲ್ ಅತುಲ್ ಕುಲಾಲ್ ಬಂದು ಇವಾಗ ಜಿಮ್ ಪರ ಹೋಗ್ಬೇಕ ಮಲ್ಲ ಕೈ ಹೋಲ್ತು ಔಷಾಲೆ ಕೈ ಔಷಾಲೆ ಅಲ್ಲ ಅಲ್ಲ ಬಲೆ ಹಸಕನ್ನೆ ಇದೆಲ್ಲಿ ಇದ್ದೇವಲ್ಲ ಇದು ಬರಡ ಜನ ತುಲೆ ಒಂಜಿ ಲ್ಯಾಪ್ಟಾಪ್ ಒಂಜಿ ಕೊರೋನ ಜನ ಓ ದೂರಡುಂಡು ಆಜ ಮೇ ಕೊರ್ದು ಈ ಲ್ಯಾಪ್ಟಾಪ್ ಕೊಡ್ದು ಒಂಜಿ ವರ್ಷ ಒಂಬತ್ತು ಇದೊಂಜಿ 6-11 ರೈಟ್ ಒಂಜಿ ಸಮಸ್ಯೆ ಉಂಟು ಕೀಬೋರ್ಡ್ ನಲ್ಲ ಅದಕ್ಕೆ ಒಂದಿದ್ದಾರೆ ಅರೆಗೊಂಜಿ ಸಮಸ್ಯೆ ದಾದಂದೆ ಗೊತ್ತಾಂದಿ ಅರೆ ಒಂಜೊಂಜಿ ಕೀಬೋರ್ಡ್ ತಿಂಗಳು ಗಂಡ ಒಂಜಿ ABC ಏತಿ ಕುನಿ ABCD ಟೇಬಲ್ ಇತ್ತು ಲ್ಯಾಪ್ಟಾಪ್ ನಲ್ಲ ಸರಿ ಆತಿ ಅಪಗಾರ ಇನ್ನೇನು ಸಂದರ್ಶನ ಸಮಸ್ಯೆ ಪರಿಹಾರ ನಾಡ್ಗ ಪರಿಹಾರದ ಮೇನ್ ಪರಿಹಾರ ಕೊರ್ಪಣೆ ಜನ ಮೂಲ ಉಳ್ಳೇರಿ ಬೇರುಳ್ಳೇರಿ ಎನ್ನಡು ಕೊಡ್ತಿಜಿ ಬಂದ ಉಚ್ಚ ನ್ಯಾಯಾಲಯ ಎನ್ನಡು ವೈಜಿ ಎನ್ನಡು ಹೈಕೋರ್ಟ್ ಬೋಡತ್ರೆ ಉಚ್ಚ ನ್ಯಾಯಾಲಯ ನಮಸ್ಕಾರ ಬಲೆ ಬಲೆ ಅಣ್ಣ ಇರುವಲೆ ಇರಿನಿ ಸಂದರ್ಶನಾಗಿ ಬಾರಿ ನೆಟ್ರಲ್ಲ ಬಾರಿ ಅಪ್ಪ ಏನೊಂಜಿ ಪಾತೆರ್ದಾಡು ಬಕ್ಕ ನಮ್ಮ ಒಟ್ಟಿಗೆ ಫಸ್ಟ್ ನಮ್ಮ ಇಂದು ನಂಜಿ ಲ್ಯಾಪ್ಟಾಪ್
ಏತ್ತು ವರ್ಷ ಅಣ್ಣ 2 ದಿನ ಇದೆ 2 ದಿನ ರಿಪೇರ್ ಆಗ್ಬೇಡ ದೊಡ್ಡ ದಿನ ಓಕೆ ದೇವರೇ ಆಯ್ತು ಒಂದು ದಿನ ಆಯ್ತಾರೆ ಅವತ್ತು ಅವಡ್ಲಿ ಜಾತ್ರೆ ಇದೆ ಅವರ ನನಗೆ ಜಾತ್ರೆಗೆ ತಪ್ಪಾಯಿನಿ ಲ್ಯಾಪ್ಟಾಪ್ ಒಂದು ಲೇಟ್ ತಪ್ಪಾಯಿಲೆ ಮುರಣಿ ಇದಂడి ಮುರಣಿ ಇದೆ ಬೈತೀರಿ 5 ಮುರಣಿ ಮಾಡ ಜಾತ್ರೆಗೆ ಬತ್ತನಾರು 2 ವೀಲರ್ ಬೈತೀರಿ ಮಾಡ ಜಾತ್ರೆಗೆ ಅತನ್ನ 2 ವೀಲರ್ ಬರ್ತದ ಅವನು ಡೂಮು ಪೊಟ್ಟಿ ಹತ್ರ ಏನೆಲ್ಲ ಗೊತ್ತಿಲ್ಲ ಮಾಡ ಜಾತ್ರೆ ಬರ್ತದೆ ಡೂಮ್ ಪೊಡಿ ಹತ್ತೀನಿ ಎದುರದ ಗಾಡಿ ನೆಲಾನೆ ಮಲ್ಲೆಜ್ಜೆ ಅವಘಟ ಶ್ರವಣ ಬರ್ತೇವೆ ಶ್ರವಣ ನೀ ಬರ್ತೀರಿ ನಿಮಗೆ ಬದಲಿಟ್ಟು ಬೋದತ್ತಿಲ್ಲ ಕೀತು ಅಪರೂಪ ಆನೆಗಳ ಸ್ಟಾರ್ಟಿಂಗ್ ಬಂದ ಅಪರೂಪದ ಜನ ಅವಳು ಆಸೆ ಏನು ಎತ್ತು ಬರ್ನೆ ಒಂದು ಕಿಸ್ ಎತ್ತು ಬರ್ನೆ ಪೂರ ಬಸ್ ಇರ್ತೀರಿ ಬಸ್ಲಿ ಏರಿಪ್ಪನ ಜನ ಹೆಂಗ್ಲಪ್ಪನ ಒಂದು 2 ಜನ ಟ್ವಿನ್ಸ್ ನಾಲ್ಕು ಮಗಳು ನಾನು ಇಲ್ಲಿ ನೂರು ಆಗ ಗುಡಂಜಿ ಜೆರಾಕ್ಸ್ ಅವನು ಪೂಜಲ್ ಜಾಸ್ತಿ ಇತರ ಗಡ್ಡೆ ಇಲ್ಲ ಸ್ಟ್ರೈಟಿಂಗ್ ಗುಜಲ್ ರೈಸ್ ಫೇಮಸ್ ಎಲ್ಲ ಗುಜಲ್ ಕೊಂಚ ಲೈಕ್ ಕೊರ್ಲಿ ಕಮೆಂಟ್ ಅಂಬ್ಲಿ ಏನು ಕಮೆಂಟ್ ಅಂಬ ಆಜನದ ಆದಾನ ಬನ್ನಿ ಅವಳು ಬಾವಾ ಚೇತು ಬಲೆ ಯಾವ ಏತ್ ಮಕ್ಕಡೆ ಕಾಲ್ ಬೈಜಿ ಹೆಂಗ್ ಗೊತ್ತಿಜ ವೈಜಿ ಮೆಗ್ಗಿ ಏನಲ್ಲ ಗೊತ್ತಿಜಿಂದ ಚೇತುಬಾಯಿ ವಿದ್ಯಾನಗರದ ಚೇತುಬಾಯಿ ಅಪರೂಪದ ಜನ ದನಿ ನಮಸ್ಕಾರ ದನಿ ಬನಿ ಹೋಯ್ತನೊಟ್ಟಿಗೆ ಹೋಯ್ ಅಂತ ಇತ್ತ ಬರ್ಬೇನೆ ಯೋಜಿ ಜನ ಕೆಲವರ ಬಂಡ್ರವ್ಜಿ ಹೊರವರ ಪೋಯಿ ನಾವೊಂದು ದೊಡ್ಡ ಮನೆಗಳು ಇಂಟ್ರೆಸ್ಟ್ ದೊಡ್ಡ ಮಾಡೇರಿ ಎಂಜ ಪೋಯ ಈ ರೊಂದಲೇ ದೊಡ್ಡ ಬ್ರೇಕ್ ಸಕ್ಕರೆ ಸೈಡ್ ಇದೆ ಬ್ರೇಕ್ ಸಾಕರು ಏನು ಬಂದಿದ್ದಾರೆ ಔಟ್ ಡೈಲಾಗ್ ಈತು ಡೈಲಾಗ್ ಒಂಜಿ ಎಂಕು ಬೇಲೆ ಮಲ್ಲ ಚಿಕ್ಕ ಬಾತೇರಿ ನಮಸ್ಕಾರ ಎಂಚಲ್ಲ ಒಳ್ಳೆ ಇಂತನಲ್ಲ ಓಕೆ ರಸೀಲೆ ಮತ್ತೆ ಕರ್ಮ ದಿವಸ ಹೌದಲ್ಲ ಅಂಗಡಿ ಅಳ್ತ ಪೂರ ಪೋತಿಂಗ್ ಅಂದ್ರೆ ಎನ್ನ ಕೈ ಕುಡ್ದುಡಿ ಮಲ್ಲ ಸುಂಡಿನ ತುಂಡು ಮಾದ ಗೋಬಿದ ಮಣ್ಣು ತಿಕ್ಕಿದ್ರು ಮಲ್ಲ ಸುಂಡಿನ ತುಂಡು ಮನ್ನ ಏನಮ್ಮ ಧನುಡ ಮೂರು ಜಿಲ್ಲಾ ಗ್ಯಾರಣ ತುರ ಇಲ್ಲ ವೀಡಿಯೋ ಮಾಡ್ತೀವಿ ಗುಲಾಬದ ಬೈದು ಡೈಲಾಗ್ ಮಾದ ತೋದು ಬುರ್ತಿನಾಗೆ ಗುರ್ತಾ ಉಂಡಾಯಿಜ್ಜ
ಆಂಡ ಮಾತ್ರ ಈ ಕಾರ್ತಿಕ ఉండొచ్చు ಅವನ್ ಈ ಸೇ ಬಣ್ಣಗ ಚರ್ಚಾ ಪುಣ್ಣೆಟ್ಟು ಬೆಕ್ಕ ಓಯ್ ಸೆಡ್ಲ ಒನ್ ಪೈ పొన్నుల సైడ్ మెయిన్ కై పరమద బాల కరెక్ట్ మీరు మెయిన్ కై ఓకే సార్ నేర డాలేదు నేర పొన్నుల ఇజ్లోలే ಅವನ್ ರಬ್ಬರ ಪಂಚಾಯತ್ ಗರಿಯರು ಸೇಮ್ ಇರ್ತದೆ ಇದು ಮಾತೈತೆ ಶ್ರೀದರ್ಶಿಕ ಪೆನ್ನದೇರಿ ನಮ್ಮ ಖರ್ಚಿದೆ ಬಂಡದು ಗೊತ್ತು ಜಕ್ಕಲ್ನ ಖಜಾನೆ ಹಿಡ್ದೇ ಹೋಗ್ಬಿಡಿ ಆರ್ಬೋದು ಉಲಾಯಿಗಳು ಅಂತಾರೆ ಧೈರ್ಯ ಇತ್ತು ಜ್ಯೂಸ್ ತಿಕ್ಕೊಂಡು ಅಕ್ಕಲ್ನ ಖಜಾನೆ ಹಿಡ್ದೇ ಹೋಗ್ಬಿಡಿ ಎಂತ ಎಂತ ಬೇಕು ಎಂತ ಬೇಕು ಹೇಳು ಮಾರ್ಯ ಎಂತ ಬೇಕಾದ್ ನಾವು ಎಂತ ಕೊಟ್ಟರು ತಿಂತೆ ಎಂತ ಬೇಕು ಕಷ್ಟ ಮಾಡ್ತದೆ ಅವನಕೇನು ಕೇಂದ್ರ ಪನ್ನಡ ಅಡ್ಜಸ್ಟ್ಮೆಂಟ್ ಅಂಡೆ ಗ್ಯಾಸ್ ದಿಂಜಾಲೆ ಎಂಗ್ಲು 15 ಜ್ಯೂಸ್ ಬಣ್ಣದಿತ್ತ ಕೊಡ್ತೇನೆ ಹೆಜ್ಜೆರಿ ಎಂಗ್ಲಿಗೆ ದೇ 15 10 ಕ್ಯಾನ್ಸಲ್ ಒಂಜಿ ಜ್ಯೂಸ್ ಯಾವ ಐಟ ಕೊರಡು ಒಂಜಿ ಅವ ಮಲ್ಲ ಪಾಟೆಡ್ ಕೊರ್ರೆ ಪಾಟೆಡ್ ಒಂಜಿ ಐಟ ಫರ್ಕ ಸ್ಟ್ರಾ ಉಂಡೆ ಸ್ಟ್ರಾ ಒಂಜಿ ಪಾಟೆಡ್ ಇಂಕು ಸ್ಟ್ರಾ ಪಾಡ್ದ ಕಾಲಿ ಒಂಜಿ ಅವ ಅಂದು ಗ್ಯಾಸ್ ಗ್ಯಾಸ್ 10 ಕೊಡ್ತಾಂಡ 10 ಫುಲ್ ಮನ್ಲಿ ಹತ್ತು ಒಂಡಿ ಐದು ಎನ್ಕೆ ಬರ್ತದೆ ಮಾರಿ ಅದೌದು ಇಂಜಿನ್ ಚಿಮಿಲ್ಡ್ ಎನ್ನದ ಇಂಜಿನ್ ಅದಕ್ಕೆ ಗ್ಯಾಸ್ ತಟ್ಟಿಗೆ ಬಲ್ದೆ ಇಂಜಿನಿಯರ್ನಾಗಲು ಬರೋದು ಅಷ್ಟರಾಗಲೇ ಮಂಡೆ ಚಾದು ಇನ್ನೆಂತುದು ಆಮೇಲೆ ಏರ್ಕಾಯ್ತು ನಾನು ನೆಗ್ಲೆಗೆ ಒಂಜಿ ಅತ್ಯ ಓಲ ಗ್ಯಾಸ್ ದಂಡೆ ತೊಲೆ ಚಿಮಿಲ್ ದಂಡೆ ಉಂಡ ಕ್ಯಾನ್ಸಲ್ ಅವು ಚೋಲಿಗೆ ಇದ್ರೆ ತೂಲೆ ಸರಿ ಜ್ಯೂಸ್ ಕೊಡ ಆ ಚೋಲಿಗೆ ಇದ್ರೆ ತೂಲೆಗೆ ತೆರೆಸಿದ್ಗೆ ಎಣ್ಣೆ ನೀರು ಕೈಪುಲ್ ತೂಲೆ ಯಾವ ಬಿಡು ಬಿಡು ಯಾವ ಬಿಡು ಇಚ್ಚೆ ಮಸ್ತ್ ನೋಡಿ ಮಕ್ಳು ಪೂರ ಆಂಡಿ ಅರಿಕಲಾಣದ ಯಾವ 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 ಆಂಡಿ ಯಾವ ಗೆಲ್ತಾರ ಇದೆಲ್ಲಗೆ ಅಶೋಕಣ್ಣ ಹಾಂ ಮೂಳು ಪೂರ್ಣಿಮಾಕ ಇದ್ದೀರಿ ಮೂಳು ಗೀಚುಳ್ಳಲ್ಲಿ ಹೋಗಿದ್ದು ಲೈಟ್ ಇವರ ಸಂತೆ ತಿರ್ಗ್ಯಾರ ಸಂತೆ ಸಂತದ ಲ್ಯಾಂಡ್ ಆಯ್ತು ಈಚು ಇಲ್ಲ ಹೋಯ್ ಇಲ್ಲ ಹೋಯ್ ಮುಚ್ಚಿದೆ ತೊಂದರೆ ನಿಜ ಅಂದದ್ದು ಕೂಡ ತೂಪನೆ ಫೇಮಸ್ ಗೀಚು ಫೇಮಸ್ ಗೀಚನ ಡ್ಯಾನ್ಸ್ ಫೇಮಸ್ ಗೀಚನ ಡ್ಯಾನ್ಸ್ ಆಡ ಫುಲ್ ವೀಡಿಯೋ ಅಂತ ಬರ್ತೀನಿ ಡ್ಯಾನ್ಸ್ ಕಂಗೀಲು ನೃತ್ಯ ಭರತನಾಟ್ಯ ಒಂಜಿ ಸತ್ಲ ತೂಕಿ ಗೀಚನ ಬಣ್ಣ ರೆಡಿ ಮಂತಿಲ್ಲ ಅಂದೆ ಅಂಚು ಬಲಿ ಬೇರೆ ಇಂಚಿ ಜಾನೇಸ್ ಜಾನೇಸ್ ಮೋಸ್ಟ್ ವಾಂಟೆಡ್ ಜಾನೇಸ್ ಬರ್ತಾರೆ ಟಿಕ್ಟಾಕ್ ಸ್ಟಾರ್ ಮಾಡೆಲ್ ಸಿಕ್ಕತ್ತೀರಿ ನಿಟ್ಟಿದ್ದೇನೆ ಒಬ್ಬಲ್ಲಿ ಹಿಡಿದು ಸೋಮವಾರ
ಮಾತೆಲ್ಲರು ನಲ್ಲಲ್ಲೇರು ಜನ ನನ್ನ ಜನ ಅಲ್ಲೇರಿ ಒಂಜಿ ಲಡ್ಡು ಎಡ್ಡೆ ಟೈಮ್ ಒಂಜಿ ಕಾಲ್ ಬರ್ತಿತ್ತು ಒಂಜಿ ಪುಣ್ಯ ಅರೆಗೆ ಅಲ್ಲೇ ಮಲ್ಲ ಮರ ಅಲ್ಲೇ ಮೂಲ ಬರ್ತದೆ ಬೇಜಿ ಅಂತದೆ ಐಸ್ ಕ್ರೀಮ್ ಇಟ್ಟು ನೋಡಲ್ಲಿ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಗೆಲ್ಲಿ ಐಸ್ ಕ್ರೀಮ್ ಗೆಲ್ಲಿ ಆಯ್ತು ಭಾಗ್ಯನಾಥನ್ ಬಾಲ್ಯ ಹೋಂಡು ಐಸ್ ಕ್ರೀಮು ಮಾಮೂಲಿ ಮಾಮೂಲಿ ಬಾಲೆಗರೆ ಮಾತ್ರ ಎಲ್ಲ ಬೈ ಕೊಡ್ಲಿ ಬರ್ತಿ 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 ಮಲ್ಲೇಜಿ ಬೈ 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 ಬರ್ತಿ ಬರ್ತಿ ಬೈ ಅಲ್ಲ ಹಾಗೆ ನಮ್ಮಳಿ 100 ರೂಪಾಯಿ ಕಮ್ಮಿ ಬೋಲ್ 100 ರೂಪಾಯಿ ಟಿವಿ ಎಂಕ್ಲಾಗಿ ಫೋನ್ ನೋಡಿದ್ದೆ ಎಂದ್ರಲ್ಲ ಬಾವ ಹಸಕಣ್ಣಿ ರೈಲುಗಳು ರೆಡಿ ಆಗ್ತೀರ ಹಸಕಣ್ಣಿ ಕಮ್ಮಿ ಹಸಕಣ್ಣಿ ಪೋಲೆ ಪೋಲೆ ಕುಲ್ಲರ ಬುಡು ಬಿಜಾರ ನಾನೇ ಮಲ್ಲಾಗ್ಲೆ ಮಾತ್ರ ಬೇರೆ ಗಿಂಜ ಬೇರೆ ಕಾಬುಜಿ ಮಗಲ ಇಲ್ಲೇ ಬಾಲೆಲ್ಲ ಸುಸಾನ್ ಒಳ್ಳೆ ಎಲ್ಲಿ ಬಾಲೆ ಆಯಲ್ಲ ಪೂರಿಕಲ ಗುಳ್ಳದಲ್ಲಿ ಗೀಚು ನಗುಳು ಇದಣ್ಣ ಆಯ್ಬಣ್ಣ ಗೀಚು ನಗುಳು ಗೀಚು ಈ ಬಾಲೆ ಅಪ್ಪಣ ಈ ಬಾಲೆ ಅಪ್ಪಣ ಒಂದು ಅವತ್ತೊಂದು ಅಟ್ಟೆ ಒಟ್ಟಿಗೊಲ್ಲಾಗ ಗೀಚ್ ನೋಡಿ ಅದು ಒಂದು ತರ್ಪಾರ ಬಾಲ್ ಇದೆ ರೆಡಿ ಎದ್ದು ರೇಟ್ ಮುಪ್ಪಣ ಗೋಡ ಬುಡ್ಲೆ ಟಿವಿ ಅವ ಮಾತ್ರ ಐಟಮ್ ಮಾತ ಒಂಜೆಗೆ ಬಿಟ್ಟ ಬೊಂಬೆ ಮೇ ಅವಳು ಅಡ್ಡ ಸೌಂಡ್ ಬಾರ್ಲ ಒಂಜಿ ಆಮೇಲೆ ಬಾಡಿ ಒಂಜೆಗೆ ಬಾಡಿ ಹಾಂ ಆಜೆಗೆ ಬಿಡ್ಲಿ ಯಾ ಬಿಡ್ಬೆ ಹಾಂ ಬಿಡ್ಲೆ ರಾಡ್ಡೆ ಅಡ್ಡು ಬೋಡದ ಮೇನ್ ಬಾಯಿನೇ ಅಡ್ಡೆ ಬಿಡಚ್ಚಿ ಮೂಜೆಗೆ ಬಿಡ ಪರಾಟೆಗೆ ಹೋಗ್ತು ಅಲ್ಲ ಒಪ್ಪಿ ಈ ಬಾರ್ ಅಲ್ಲ ರಾಡ್ಡಿ ಈ ಹಾರ್ನ್ ನಮಗಿನ ಅದನ್ನೇ ಅದುಂಟು ಬಲ್ಲಿಯ ಬಲ್ದೆ ತಂಬು ತಟ್ಟೆ ಕೊರಿಯ ತಟ್ಟೆ ಅದು ಸುಸಾನೆ ಬಲ್ದೆ ಸುಸಾನೆ ಬಲ್ದೆ ಹಾಂ ನಾಣಂಜಿ 20 ರೂಪಾಯಿ 4 ಬಾಲ್ ಅವು 10 ರೂಪಾಯಿ ಹಾಂ ಅದು ಇಟ್ಟಿನ ಅದು ಊಟ ಎಂದಿಲ್ಲ ಹಾಂ ಮುಪ್ಪ ಅವಳ ಉಡ್ಪಾರ ಒಂಜಿ ಆಮೇಲೆ ಬಿಟ್ಟೆ ಲಿಮಿಟ್ ಹೊಡ್ರ 10 ರೂಪಾಯಿ ಮೇಲೆ ಬಿಡ್ತು ಆಜೆಗೆ ಸೈಡ್ ನೆಕ್ಕೆ ಬಿಡು ಉಂತಿಯ ಊರ್ದು ಅದೇ ಅಬ್ಬಾ ನೆಟ್ಟ ಕರೆಕ್ಟ್ ಬೂರುಂಡು 4 ರಡ್ಡು ಸತಿ ಬೂರುಂಡು ಮೂಳೆ ಬಿಡ್ಲಿ ನಾಳೆ
ನಾಳೆ ಕೊಡು ನಾಳೆ ಕೊಡು పోయినాయి సీదా बोला ನಾಳೆ ಕಾ ಅಲ್ಲ ನಾಳೆ ಏತ ನಾಳೆ ಆಜ್ ಏತಾಂಡಿ ಏತಾಂಡ್ ಮೂಜಿ ಅತ್ತೆ ಆಜ್ ಎನ್ಮ ಏತ ಟೋಟಲ್ ಗೆಂಟೆ ಟೋಟಲ್ ಗೆಂಟೆ 14 ಆಜಿಲ 18 అవు సేమ్ ఎక్కడ అదే ಬಲ್ಲೆ ಗೊರ್ಲೆ ಕುಂಟ ಆಜಿರ ಬೇತೆ ಬರ್ಲೆ ಬೇತೆ ಮೀನಿ ಬರ್ಲೆ ಬೇತೆ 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 ಬಲ್ಲ ಅವು పర్లేదు అతను ಕನ್ನಡಿಯಾ ಕನ್ನಡಿ ಅವರ್ತಿ ಬಲ್ಲವು ಬಲ್ಲ ಕುಂಟಾಜಿಡ್ರು ಹತ್ತಿಯ ನಾಲ್ಕು ಆಜ್ ಸತ್ತಿ ಅದು ನಾಲ್ ಆಜ್ ಸತ್ತಿ ಬಂದೆ ತಗೊಂಡು ದಾದಾ ಬೇತು 4 ಆಜ್ ಸರ್ತಿ ಬರ್ನೆ ತಾಪನಿ 640 ಏತೆ 24 ವಿದಾದ ಹರಿ ಪೇಸ ಪೂರ ನಾಳೆಗೆ ಮಾಡಲಿ ಅನ್ನ ಒಂದು ಕಲ್ಲರ್ದ ಗೇಲ್ ಉಂಟು ನಮಗೆ ನಾ ಕಲ್ಲರ್ದ ನಮಗೆ ಗೇಲ್ ಉಂಟು ಕೇಸರಿ ಮಾಡಿ ಒಂಚೂರು ಸೈಡ್ ಕಲ್ಲರ್ದ ಗೇಲ್ ಕೇಸರಿ ಪಚ್ಚೆಗು ಸೆಕೆಂಡ್ ಟ್ರೈ ಇಮೇರು ಬರ್ತೀರಿ ಬಾಡ್ಲಿ ಕೇಸರಿ ಬಂಡೆ ಕಾಸ್ಕೋರೋಡು ಕೇಸರಿ ಬಾಡ್ಲಿ ಬಂಡೆ ಬಾಡ್ಲಿ ಓ ಕಲರ್ ಕಾಸು ಬಕ್ಕವರಲ್ಲಿ ಹಾಂ ಅವೇರ ಬಾ ನಮ್ಮ ಇದು ಕೊರಿಯರಾ ಕೊರಿಯರ್ ಬಾಡಿ ಕ್ಯಾಮರಾದ ಒಯ್ತು ಬಿಡ್ಲಿ ಕೇಸರಿ ಬಂತೀನಿ ಕೆಂಪು ಬಣ್ಣೋಡಿತ್ತು ಅಕ್ಕ ಕೇಸರಿ ಬನ್ನಿ ತಮ್ಮ 30 ನಿಮಗೆ ಒಂಚೂರು ಗೇರ್ ಉಂಟು ನಿಮಗೆ ಮಾತ್ರ ಜಾತ್ರೆ ಯಾಪಲ ಸೋಮವಾರ ಕೇಸರಿ ನಮ್ಮ ಓ ನೆಕ್ ಬಾಡ್ಗ ನಂದ್ಯ ಕೇಸರಿ ಅವು ಅಯ್ಯೋ ಬೇಜಾರ ಕೇಸರಿ ಬಾಡಿ ನಮ್ಮ ಕೇಸರಿ ಅಲ್ಲ ಇನಿ ನಮಗೆ ಮಂಜ ಜಾತ್ರೆ ಗೇಲಿ ಆಲ್ಮೋಸ್ಟ್ ಮುಗೀನಿ ಅಂಚಾಯ್ತು ಜಾತ್ರೆ ಮುಗಿದು ನನ್ನ ನಮ್ಮ ಪಿಲಿಸು ಸಣ್ಣ ಇಲ್ಲಡೆ ಬಿದ್ದಾಡೋನಲ್ಲ ಅಂಚ ನನ್ನ ಪಿದಾಡ್ನು ಮಸ್ತ್ ಜನ ತಿಕ್ಕೇರು ಮಸ್ತ್ ತುಂಬದಾಕಲು ಫ್ರೆಂಡ್ಸ್ ನಾಕಿ ಬರೋ ತಿಕ್ಕೇರು ಇಂಚ ಜಾತ್ರೆ ಎಲ್ಲ ಪೊರ್ಲು ಡಾಂಡು ನನ್ನ ಒಂದುಂಡು ಕಂಟಿನ್ಯೂ ಒಂದುಂಡು ಎಂಕ್ಲು ಇತ್ತೆ ಆಲ್ರೆಡಿ 10 ಗಂಟೆ ಒಂದು ಬರ್ತೇನೆ ನಾನು ಇತ್ತೆ ಇಲ್ಲಡೆ ಪೋದು ಬೊಕ್ಕ ಫೈನಲ್ ಎಂಕಲ್ನ ಇಲ್ಲಡೆ ಪೋಡು ಅಂಚ ಚೂರು ಬೇಗ ಪಿದಾಡಿಯ ಇವಾಗ ಸೀದಾ ನನ್ನ ಪಿಲಿಸು ಸಣ್ಣ ಇಲ್ಲಡೆ ಅಂಚ ಎಂಕಲು ನಮ್ಮ ಸುಸಾನ್ನಕ್ಕಲ ಇಲ್ಲಡೆ ಬತ್ತ 6 ಬತ್ತದ ಎತ್ತದಾತನು ಮಾರ ಇಂಚ ಉಣ್ಣದೆ ಇರ್ದಾನೆ ಬರೋದು ಜಾತ್ರೆಗೆ ಇಂಚ ಅಂತಾರೆ ಆ ಜೋಕುಲು ಒಂಜಿ ರಡ್ಡಿ ಜಂಡ ಅಡ್ಡು ಗಾಡಿ ಬಾಡ್ದು ಬಡಿತು ದಾಜಿಗಮ್ಮ ಎಂಚಲ್ಲರ್ ಏನಿಜ ನಿಂಗ್ಲೇ ಏರ್ ಮಾತಾಡ್ತೀನಿ ಕುಣಿತು ನಗಲೊಟ್ಟಿಗೆನ ಹಾಂ ಜೋಕುಲು ಬಾಕಿ ಎತ್ತದ ಬೂರಾ ಎತ್ತದ ಅಂಚೆಂಗ್ಲು ಫೈನಲಿ ನಮ್ಮ ಪವಿತ್ರ ಸುಸಾನ್ನಗಳ ಇಲ್ಲಡೆ ಎತ್ಯ ನನ್ನ ರಡ್ಡು ಒಣಸಾದ ಇದಾಡ್ನು ಅಜ್ಜಿರುಲ್ಲಿರು ಥ್ಯಾಂಕ್ ಯು ಪದಲಿಕಟ್ಟೆ ಫ್ಯಾಮಿಲಿ ಫಾರ್ ಗುಡ್ ಫುಡ್ ಸುಸಾನ್ ಆ್ಯಂಡ್ ಪವಿತ್ ಕುಮಾರ್ ಆ್ಯಂಡ್ ಒನ್ ಮೋರ್ ಪಾರ್ಟ್ ಈಸ್ ಪೆಂಡಿಂಗ್
his bike purchasing. Huh? So, like a sow. And marriage fix. And marriage fix time we will ask one more party. Yeah. Okay, we'll take care. Bye bye. See you. Sundaraka, are you coming? Let's go. We are on 20th Jatre. Which one? 20th Jatre. No, that's one band. Why? Because why? They are not coming to our Jatre. Okay. That's all your honor. We have lots of jatres in this world. Going last Jatre Kondana. We have 22, 23 is the Kondana Jatra. 23 last. Huh? Which one? Which date? Tell me. 23 is the last Kondana Jatra. Final Jatre. We not coming to 20th for Narengana Jatra. We are banning that Jatre. We are banned that Jatra because you are not coming our Padav Jatra. That is the main problem. And Mara Jatre is something you Huh? going return. Very, very sad. That is the grammarless English in the world. Not mention. That Padar Gante, Onji Gante. Yeah, it's a recording, you know. See, 251. No. Oh, that hell, guys. That's PUBG, guys. PUBG no, Free Fire. Okay, we'll join soon. Okay. What you say? What you say? Who is that student? School girl is sorry. Who is that student? And here is a lady auntie. Why? ಅಂಚ ಒಂಜಿ ಇಲ್ಲಡ್ ನಮ್ಗೆ ಕೊನಸು ಮಾತಾಂಡು ನನಗೆ ಕುಡುಂಜಿ ಇಲ್ಲಡ್ ನಮ್ಮ ಎಂಟ್ರಿ ಅವನು ಓನ್ಲಿ ಪಾಯಸ ಸುಬ್ಬಿ ಇಲ್ಲ ಅಂಚನೆ ಆಂಟಿ ಇಲ್ಲ ಹಂಗೇರು ಜವನೇರು ಜೋಕುಲ್ ದೀಕ್ಷಾ ಬೊಕ್ಕ ಮೇನೆ ಬದರಿಂಚ ಡಿವಿಷನ್ ಎಬೋ ಹುಳುತ್ತೊಳಗಾತನು ಮಾರ ಸಡನ್ ಓ ದೇವರೇ ನಂಜಿನ ಪಾಯಸನಾ ಹೆಂಗೆ ಪಾಯಸ ರೊಟ್ಟಿ ಐ ಡೋಂಟ್ ವಾಂಟ್ ಐ ವಾಂಟ್ ಪಾಯಸ ಎಬೋ ಯಾವಪ್ಪ ಫುಲ್ ಆತನ ಸತ್ಯ ಫುಲ್ ಆತನ ಪಾಯಸ ಇಂದೆ ಒಂಜಿ ಸುಕ್ಕ ಕೊರಲಿಂಚಿ ಒಂಜಿ ಏನು ಸುಕ್ಕ ಅಂದರೆ ಬೇಜಾರಪ್ಪಂದಿ ಪ್ಲೇಟ್ ಒಂಜಿ ಚೂರು ಒಂಜಿ ತುಂಡಿ ಅವು ಒಂಜೇ ತುಂಡು ಯಾಕಾಡು ಟ್ರಕ್ ಏನು ಅಂತಾರೆ ಆರೇ ಪಾಡ್ಲಿ ಬಲಫಿಲೆ ಎಂತ ಯಾವ ಬರ್ಪುಚಿಂದು ಡೋಂಟ್ ಮಿಸ್ ಅವೇ ಡೋಂಟ್ ಮಿಸ್ 20th night ನೋ I can't. I avoid. I can't avoid. Our small Jatre. ನೆಟ್ಟು ದೂಪುನಿತೆ ನಾ Okay, bye. ನಡತನ್ನ ಬಾಯ್ Okay, ಅಮ್ಮ. ಅದ ತೋಜಿನ ಅಲ್ಲ ತೋಜಿ ಚೂರು ಕತ್ತಲ ಇದಾಲ ಮನಪಿಲ್ಲಗೆ ಲೈಟ್ ಬಾರ್ದ್ರೆ ಜಸ್ಟ್ ಅಮ್ಕೊ ನಾರೇ ನನ್ನ ಬಿದ್ದಾಡಿಚಾರೆ ಎಂಚಿಯ ಕಾರ್ತಿ ಗಾಡಿ ಕೊಡ್ತು ನಿಕ್ಕಲು ಕಾರ್ತಿ ಗಾಡಿ ಕೊಡ್ತೀನಿ ದನು ಈ ಪಿರೋಡ್ ಕುಲ್ಯ Okay, thank you for your beautiful vanas and kordagajpu and the kababu. It was so nice.
And idli was like churu, like puri puri. Oh, it's okay. It's a nice. Korre was awesome. Paisa was like cheap. Not his. Yeah. Vice is not your home, but that's your kutuma's home. But good one. Okay, we like. Totally, we are like your celebration of the Jatra is in Manjanadi. Okay, next time we'll what thinking? No. Next time we'll expect more. Expect Feedback. more in this Jatra next time. Okay? Mala leg piece. Yeah. You want leg pieces? Mala leg piece. Big leg pieces. Inchina. Okay, where is your brother? The Pavit Kumar. Please call. Call mobile. Call. We want to thanks him also. So Okay, thanks. call ya. Lepoda. Okay, English bandar talab jokle. Okay, we'll soon together. Study Where is Pavit Kumar? Pavit Kumar. Where? Who is that going? Who is there going? Who? Study You take. We coming late, man. Because my father is coming. Where is Pavit Kumar? Pavit Kumar! ಮಧ್ಯಾಹ್ನಕ್ಕೆ ಬರ್ತಾನೆ ಯಾವತ್ತಮ್ಮ ಮಧ್ಯಾಹ್ನಕ್ಕ ಭೂತ ಕಾಂಡ ಲೇಟ್ ಆಗ್ನತ್ತೆ ಈಗ ಕುಮಾರಿ ಸಾವಿರ ಭೂತ ಕುಟುಂಬಾಸ್ ಭೂತ ಬೋ ಇಂಚಿನ ಯಾನ್ ಮಧ್ಯಾಹ್ನ ಕರ್ಪೆ ಕೋರಿ ಬುರ వచ్చా ನೌಕರ ಬರ್ತಾರಚ್ಚಾ ಬೇಗ ಮಧ್ಯಾಹ್ನ ಓ ಹತ್ತಿಗೆ ಈರು ಬಯ್ಯ ಅನ್ನದ ಈರು ಬಯ್ಯ ಆತ ಅಪ್ಪಗೆ ಇಂಕಲ್ ಬೇಗ ಬಯ್ಯಾರಪ್ಪ ಅಂದ There is Pavit Kumar. Yes. Okay, lots of thanks for your Kajipus chorus Kajipes and is like chicken is very beautiful. Welcome. Nice. Welcome. Okay, we'll soon next year coming. Okay, man. And we more expect like chicken's special recipe in this home. Okay, thank you. Leg piece. Yeah. They are need big leg pieces. Then tikka. Yeah, tikka also. Also. Okay. Next time we'll make good tikkas and pakkas. Okay, we need expect more. Okay. Expect more. It's okay. It's okay. This was nice. This was nice. Very good. Next time. Next. Okay. Okay, we'll see you soon. Okay. next Bye. Jatra Thank is- you for inviting. Anna, Lola Smadime. Lola Smadime and Naringana's Jatra. Telangana's Jatra also there. Okay. We'll see you soon. Will you But if you don't mind, please call my father. Come fast. My father is chicken. Yeah. Please come fast. Oh, is Side He was passing the urine in this jage.
It's the hometown. It's the Putnaur. Hey, your daddy kya? Yeah, what? Yeah, I'm talking English, man. Oh, angadi. Yeah. If you know, there is our angadi. There, see. What? There is not. There's we have angadi. Start time. First time. We are childrens that time. We are 2 years, 1 years. Childrens. And that time they have a story yeah, they have a many story. But the groceries shop memories. in this there. This In there. the memories. Yeah. ಚಿಕ್ಕನ ಇಲ್ಲ Yeah, there is big Pelakai Mara is there. Welcome, father. Okay. Father is coming. They play. What? Just full up. Okay. Okay, we'll soon. Will you see soon? Okay. As soon as possible. Okay. ಎಲ್ಲ ಬೈಯಾಗ ಬರೋಡುನುಂಡು ಎಂಚಿನ ಏಪ ಓಡಿ ಓಕೆ ಅಪಗ ಎಂಕಲ್ನ ಓನಸ್ ಮಾತಾಂಡ್ ನೆನಪಿದಾಡ್ನಿ ಗಂಟೆ 11:41 ಗಂಟೆ ಆತನು ಆಲ್ಮೋಸ್ಟ್ ಅಪಗ ನೆಕ್ಸ್ಟ್ ಲಾಗಡ್ ಚಿಕ್ಕ ನಮ್ಮ ಚಾನಲ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಪಂದಾಗಲಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ತೊಂದು ಪ್ಲೇ ಅಪಗ ಈ ಲಾಗ್ ನೀಡಿಗೆ ಎಂಡ್ ಮಂತೊಂದುಲ್ಲ ನೆಕ್ಸ್ಟ್ ಲಾಗಡ್ ಚಿಕ್ಕ ಟೇಕ್ ಕೇರ್ ಬೈ ಬೈ ಸಿ ಯು